ತುಲೆ ಬೇಳೆ ಮಸ್ತ್ ಆಲೆ ಇತ್ತುಲೆ ಟಿಶು ದೆಪ್ಪುನು ಆಯ್ತು ಮಿದ್ದಿ ಇಪ್ಪುನು ಆಯ್ತು ಬೊಕ್ಕ ದಾಲ ಬೇಳೆ ಇತ್ತು ಅವನೊಂಜಿ ಬೇಲೆನಿ ಏ ಬರ್ಪೇರು ಒಂದು ಬೇಲೆ ಮಲ್ಪಾರ ಏರನೆ ಬಾಯ್ಕೆ ಎನ್ನತ್ತು ಎನ್ನ ಬಿಡಿದಿನ ಅಂದೆ ಒಂದು ವರ್ಷ ಆತಿಜಿ ಪೂರ ಅಮಸರ ಗರ್ಜಿ ನಪ್ಪರ ಸುರುವೆ ಇನ್ನೇ ಬುಲ್ಬುಲ್ ಎಂಗಲ್ ಪನೊಂದುಲ್ಲ ಇತ್ತ ಬೇಗ ಆವಡು ಬಂಡಿದ್ದು ಅಂಚನೆ ಅಂಚನೆ ಸ್ವೀಟ್ ತಗೊಂಡು ಪಕ್ಕ ಕೊರಡು ಕೋರಿ ಇಲ್ಲ ತಿಂಡ್ರ ಇತ್ತೇನೆ ಎಂಕಲೆಗೆ ತೂಕ ಆಗ ಎಂಚು ಫೋಟೋ ಎತ್ತೊಂದು ಲೇರ್ಕೊಂಡ ಅವು ಬಂಜಿ ಪೂರ ಕೈ ಪತ್ತೊಂದು ಎಪ್ಪೇರು ಗೊತ್ತೊಂದು ನನಗೆ ಫಂಕ್ಷನ್ ಅವಳತೆ ಗಂಟೆಗೆ ಬರೊಂದೇ ಪಂಚಂದ ಬಿದ್ದೆ ಅನ್ನ ಸೊಂಟ ಹೋಗ್ಬಿಡ ವೆಲ್ಕಮ್ ಬ್ಯಾಕ್ ಟು ಕಾರ್ಲಾ ವ್ಲಾಗ್ಸ್ ಇನ್ನೀಗ ಕೊಡಂಜ್ ಫಂಕ್ಷನ್ ದಾದ ಬಂಡ ಬಾಯ್ಕೆ ಆಯ್ತು ಏರ್ನ ಬಂದು ಬಕ್ಕು ಗೊತ್ತಾಪಣೆಗೆ ಏರ್ನ ಬಂದು ಅಂಚೆತ್ತೇನಿ ಫಂಕ್ಷನ್ಗೆ ಬೈದ ಅಂಡ್ ಪೂರ ಬೇಲೆ ಅಂತದ ಯಾನ ಬೇಲೆ ಮಲ್ತೊಂದು ಇತ್ತೆ ಅಂಡ್ ಅತ್ತ ಆಗಲು ಲಾಗ್ ಮಲ್ಪುಲ ಪನ್ನೆಗೋಸ್ಕರ ಇತ್ತೇನೆ ಮಲ್ಪುಲ ಪನ್ನೆಗೋಸ್ಕರ ಇತ್ತೆ ಅನ್ನ ಮಲ್ಪರ ಬರ್ತೀನಿ ಅದು ಅಂಚ ಐತೆ ಯಾ ಬತ್ತಿಗೆ ರಪ್ಪಕ್ಕ ಆಗಲು ಬೇಲೆ ಮಲ್ಪ ಸ್ಟಾರ್ಟ್ ಮಾಡ್ತೀನಿ ಆಯ್ತು ಇದನ್ನ ಮಲ್ತೊಂದು ಸರಿ ಅದು ಇತ್ತ ತುಲೆ ಬೇಳೆ ಮಸ್ತ್ ಆಲೆ ಇತ್ತುಲೆ ಟಿಶು ದೆಪ್ಪುನು ಆಯ್ತು ಮಿದ್ದಿ ಇಪ್ಪುನು ಆಯ್ತು ಬೊಕ್ಕ ದಾಲ ಬೇಳೆ ಇತ್ತು ಅವನೊಂಜಿ ಬೇಲೆನಿ ಏ ಬರ್ಪೇರು ಒಂದು ಬೇಲೆ ಮಲ್ಪಾರ ಒಂದಿತ್ತೆ వచ్చింది ಇದನ್ನ ಕಾಲ್ತುಕೊಂಡು ಮುಲ್ದಿ ಹೊಂತೀನಿ ಇತ್ತೆ వచ్చొಂದು ಆಯ್ತು ಇದನ್ನೇ ಹೊಚ್ಚು ಎಡ್ಡಿ ಬೇಳೆ ಮಲ್ದೆ వచ్చి దీపు ఆమె అల్లుకున్న వాళ్ళు దీపును మూల అవి తీసి దీపు నాకు మొక్కలు కాల్చడానికి దాని బేలే మొక్కలు మోనే తోజు ಅಲ್ಲೇ ಕೊಟ್ರೆ ಶಾಲ ಮೋನೆ ಥರ್ಡ್ ಯಾನ್ ಮಲ್ತೊಂತೆ ಥರ್ಡ್ ಯಾನ್ ಮಲ್ ದೊಂಬು ಕೂತ ಮಲ್ತೊಂದಿತ್ತೆ ಅಂದಿತ್ತಲೆ ದೊಂಬು ಹೆವಿ ದೊಂಬುಂಡು ಮೇರು ಮೊಬೈಲ್ ಹತ್ತ ಬರ್ತೀರು ಆಯ್ತು ಮೇರು ಟೊಮೆಟೊ ಕುಚ್ಚುಂಡು ಬಾಯ್ಕೆದ ಟೊಮೆಟೊ ಕುಚ್ಚುಂಡು ಬಾಯ್ಕೆದ ಟೊಮೆಟೊ ಕುಚ್ಚುಂಡು ಏರು ಯಾನಿ ಏರನೆ ಬಾಯ್ಕೆ ಎನ್ನತ್ತು ಎನ್ನ ಬಿಡಿದಿನ ಆಳ ರೆಡಿ ಆಗುಂಡು ಅಡ್ಡಿಲ್ ಮತ್ತ ಬೊಕ್ಕ ಬಲೆ ಬೊಕ್ಕ ಬರ್ಬೇ ಓ ಉಂದಿ ಏರು ಎಂಗಲ ಶೆಫ್ ಅಂತ ಹೋಜಾರಾ ಮಶ್ರೂಮ್ ಕಟಿಂಗ್ ಮಾಡ್ತಾರೆ ಮಶ್ರೂಮ್ ಒಂದು ವೆಜ್ ತೆಗೆದೆ ಪ್ಯೂರ್ ವೆಜ್ ತೆಗೆದೆ ವೆಜ್ ಕುರ್ಮಾ ಎಂಗಲ ಅರ್ಧ ಪೊರ್ತು ವೆಜ್ ಅರ್ಧ ಪೊರ್ತು ನಾನ್ ವೆಜ್ ಮಶ್ರೂಮ್ ಏನು ಕುರ್ಮಾ ವೆಜ್ ಕುರ್ಮಾ ಮಿಕ್ಸ್ ವೆಜ್ ಕುರ್ಮಾ ವೆಜ್ ತೆಗೆದೆ ಪ್ಯೂರ್ ನಾನ್ ವೆಜ್ ತಿನ್ನೋಲಿ ಅಲ್ಲ ಜಾತೊಂದು ನಾನ್ ವೆಜ್ ಮಾಮಿ ಬಾಯ್ಗೆ ಬರ ರೆಡಿ ಆಗುಂಡು ಬಾಯ್ಕೆ ಪೋಯ್ಸಾಲ ಮದ್ಮೆದ ಗೌಜಿ ಚಲೋ ಬಾಯ್ಕೆದ ನನ್ನ ಹತ್ರ ಅಟ್ಟಿ ಮೇಲೆ ಬಿಡ್ತು ಕುಡಂಜುಂಡು ಪೂರ ಒಂದು ದೇವರನಾಥ ಮೈನ ಬಕ ಮನ್ಸನ ದಾಲಜ್ಜಿ ಆಗಲ್ಲ ಒಂದು ದಿನೇಶ್ ಅನ್ನ ಕೊರಿಗೆ ಪಾತೆಲ್ಲ ಹೆಚ್ಚು ನಾನು ಹೆವಿ ಬೇಳೆ ಮಲ್ತಲಕ್ಕೆ ಮಲ್ತೊಂದಿದ್ದೇನೆ 5 kg ಕೋರಿ ಲುಂಬುದು ಮನೆ ನಾನು ಮಾಡ್ಕೊಂಡಿದ್ದೆ ಕೋರಿ ಲುಂಬು 5 kg ಕೋರಿ ನಾನು ಕೂಡ ಲುಂಬಾರುಂಡು 2 ಸೈಡ್ ಲುಂಬಾರುಂಡು ಎಡ್ಡೆ ಸ್ವಚ್ಛದ ಮಲ್ಪುಜಿ ಬಂಡೆ ತಗುತ್ತಲ್ಲ ನೆರ್ಪುನೆಂಕು ಬೇಳೆ ಮಲ್ಪನ ಕೊಟ್ಟು ಬ್ಲಾಗ್ ಬಂತು ಮಲ್ಪರ ಪನ್ನಿ ಆಗುಲು ಕೋರಿ ಲುಂಬನೋಲು ಬಾಂಡ್ರಂಗೆ ಹಾಯ್ ಒಂದೊಂದಿನ ಏನೊಂದು ವಿಷಯ ದೊಂಬುಗ ಕುರ್ಚಿದಿವರ ಪಂಡೇರು ಐಕ್ ಮೇರ್ 6 ಕೆಂಡೇರು ಹೋಲ್ ಬಂದ ಐಕ್ ಮೇರ್ ಪಂಡೇರು ಮಂಡೇರು ಇಲ್ಲ 4 ಬದಕ್ ಮಂಡೇರು मस्त जोक मारा रे ये हंस रे हलकट हंस ಏರು ವಾವ್ ಆರ್ನ ಹೆವಿ ಬೇಳೆ ಒಂದೊಂದು ಸುತ್ತೂಕ
ಏನ ಹೊರಿ ಹೊರಿ ಡೆಕೋರೇಷನ್ ಆತಲ್ಲ ಸ್ಟೇಜ್ ಏನು ಬಟ್ಟಲ್ದೆ ಮುನ್ನೋದು ಅಂದು ಬಾರಿ ಬಾರಿ ಅಡಿ ಹೊಡ್ತಿರ್ತಿರೋ ವರ್ಷಕ್ಕೆ ಬರತ್ತೆ ಆಪಲ್ ನೀನೇ ಅನ್ಪ వచ్చోడు ఎట్ట ಬಂದು వచ్చోడు అది ಅಷ್ಟೇ ಅಷ್ಟೇ ಬರೋಡು ಬಾತು ಅಂದವೆ ಮುಗಿನ ಕ್ಲಾಸ್ ರೈಸ್ ಅಂದವೆ ಏಕೆ ಮುಗಿನ ಕ್ಲಾಸ್ ತುಲೆ ತುಲೆ ಬಂಗದ ಬೇಲೆ ಮಿತ್ತು ಅಂತ ಒಂದು ಡೆಪ್ ಪಂಡ ಏತ್ ಬಂಗದ ಬೇಲೆ ಉಂಟು ಬೇಲೆ ಸ್ವಲ್ಪ ರಾವ ಬಜಿಲ್ ತಿಂತೆ ಕಂಡ ಅಲ್ಲ ಅಲ್ಲ ಲಂಚ್ ಆಯ್ತಾ ಬೈಕ್ ಅದ ರೆಡಿ ಅವನಲ್ಲ ಇದಕ್ಕೆ ಹಾಂ ಬೈಕ್ ಅದ ರೆಡಿ ಆಯ್ತು ಮಾರೆ ಬೊಕ್ಕಡ ಸೀರೆ ಚೇಂಜ್ ಆಗ್ಬೇಡ ನೀರ್ನೇ ನಮ್ಮ ಬೇಲೆ ವೆಲ್ಕಮ್ ಬ್ಯಾಕ್ ಮದ್ಮೆ ಕೊಡಂಜಿ ವ್ಲಾಗ್ ಆಫ್ಟರ್ ಇದ್ದೆ ನೆತ್ತ ಒಂದು ಪೂರ ಬೈಕಿಗೆ ರೆಡಿ ಆದ ಬೆಲೆ ರೆಡಿ ಆಗೋದಿಲ್ಲ ಚೂರ್ ಬಿಸಿ ಬೊಕ್ಕ ದಿಕ್ವೇರ ರೆಡಿ ಆದ ಪಿದಾರ್ದ ಬೊಕ್ಕ ದಿಕ್ವೇರ ಮೇರ್ನ ಹೆಲ್ಪ್ ಅರ್ಧ ರೆಡಿ ಆಯ್ತಲ್ಲ ಅರ್ಧ ರೆಡಿ ಆತೀನ ಅನ್ನದೆ ಸಾನಿ ಗುರು ಹಿರಿಯರನ್ನ ಆಶೀರ್ವಾದ ತಂದು ಸ್ವಲ್ಪ ಬಯಕೆ ಬಣ್ಣ ಸುರು ದರ್ಶನ ಸಂದರ್ಭಗಳು ಅಲ್ಲ ಒಂದು ಬಯಕೆ ನೀಡಿದ ಹಿರಿಯರನ್ನ ಪದ್ಧತಿ ಆ ಪ್ರಕಾರ ನೀ ಭಕ್ತಿನ ಮತ್ತೊಂದು ಮಲ್ತಿನಿ ಸೇವೆ ಓಂಜೆ ತಪ್ಪಿಗೆ ಎಂಬುದು ಇನ್ನಿತ ಈ ಕಾರ್ಯಕ್ರಮವನ್ನು ಹೊರಲು ನಡೆದುಕೊಂಡು ದೇವರಿಗೆ ಭಕ್ತಿ ಗೊತ್ತಾ ಏರ್ನಯಪ್ಪ ಬಾಯ್ಕೆ ಎಲ್ಲ ರೆಡಿ ಉಂಡು ಎಲ್ಲ ಎಲ್ಲ ಜಾಪುಂಡ ಒಂದು ದಿನ ಬಿಡ್ತು ಅಗಲ್ ಬರ್ತೀರ ನಮ್ಮ ಚಡ್ಡಿ ಇಡಲ್ಲ ನಮ್ಮ ಬನ್ನಿ ಇರೆಗೆ ನಮ್ಮ ಅಂತ ಬಂತದ್ದು ತಾನು ಸ್ಟ್ರೈಟ್ ಹಣ್ಣಿಗೆ ಎಂಚಾನ್ ಕಮೆಂಟ್ ಮಾಡಲಿ ಕಮೆಂಟ್ ಮಾಡ್ತೀನಿ ಮತ್ತೆ ಪಾಡು ಪಾಡ್ಲಿ ಇರ ಕಾರ್ಗೆ ಆಗ್ಬೋದು ಪಾಡ್ಲಿ ಮೇರ್ ಬಿರ್ಕುಡಿ ಬಿಡು ಅಂಗುಲ್ದೇರು ಅವ್ರು ಬಿನ್ನೇರು ಅಂದು ಮಾರ ಒಂದು ಗ್ರೂಪ್ ನೆಟ್ ಬರ್ಕೊಂಡು ಮಾರಿದೆ ಲಾಗಡ್ ಬರ್ಕೊಂಡು ಮಲ್ಲೇಜ್ ಗಮ್ಮದ ಅಲ್ಲಿ ಗಮ್ಮತ್ ಬನ್ನಿಗೆ ಅದಲ್ಲ ನಿಗುಲ್ ಎನ್ನೊಡ್ಚಿ ಗಮ್ಮತ್ತಿಗೆ ಮೋನೆ ಮೋನೆ ಸಮತುಲ್ಲೆ ನಮಸ್ತೆ ಓ ಯೂಟ್ಯೂಬರ್ ಹುಷಾರ್ಲೆ ಅಮ್ಮೇರಂತ ಇದ್ದ ಅಮ್ಮೇರಂತ ಇದ್ದ
ಬಾಲ್ಯದ ಮೇರೆ ಪಡ ಬಾಲದ ಮೇರೆ ಅಂಚ ಬನ್ನಿ ಒಂದಿಟ್ಟು ಬನ್ನಿ ಕೂಡ ಪಿದಾಡ್ನಿ ಪಿದಾಡ್ದು ಇತ್ತ ಅಗಲ್ಪುರ ಪಿದಾಡ್ದೆ ಯಾಲ ಪಿದಾಡ್ದೆ ಜಗಲಿ ಫೋಟೋ ಶೂಟ್ ಅವನು ನನ್ನ ಚಾಡಿಗೆ ಪೋಕಂತ ತೂಕ ಹಾಗೆ ಹೆಂಚು ಫೋಟೋ ಎತ್ತೊಂದು ಪಂಡ ಅವು ಬಂಜಿ ಪೂರ ಕೈ ಪತ್ತೊಂದು ಎಪ್ಪೇರು ಗೊತ್ತೊಂದು ನನಗೆ ಅಯ್ಯ ಕಡನೆ ಯಾರು ಪ್ರೆಗ್ನೆಂಟ್ ದ ನನ್ನ ಪೇರು ಏನ ಬಂಜಿನಾರ್ನ ಸಾರಿ ಎಂಕ್ ಇಂಗ್ಲೀಷ್ ಕೊಡ್ತಿ ಚೂರು ಕನ್ನಡ ಮಾತಾರ ಚುಲುಟು ಮಾತಾರ್ಕ ಬಂಜಿನಾರ್ನ ಬಂಜಿ ಪತ್ತದ ಪೂರ ಫೋಟೋ ತೆಪ್ಪೇರು ಗೊತ್ತಾಡ ಆಗಲ್ಲ ಫೋಟೋ ಶೂಟ್ ಅವನು ಫೋಟೋ ಆಗಲ್ಲ ದೆಪ್ಪಿ ಎನ್ನತ್ತು ಬನ್ನಿ ಖಾಲಿ ಅಲ್ಲ ಫೋಟೋನೇ ಪುಣ್ಣ ಆರು ಬೈದನೇ ಇಕ್ಕಂಡ ಓಕೆ
ಬಾಯ್ಕೆ ಪೂರ ಎಂಚ ಬಾಯ್ಗೆ ಇತ್ತು ಬೇಗನೆ ಗುಡ್ ನ್ಯೂಸ್ ಕೊರ್ಪೇರ್ ಬಂದಿರಿ ಏನೇ ಇತ್ತಾರ ಎನ್ನಿದ್ದು ಬಾರಿ ಅರ್ಜೆಂಟ್ ಇತ್ತಿರೋದು ಬಾರಿ ಖುಷಿ ಅನ್ನ ಅಂದೆ ಬೊಕ್ಕದಲ್ಲ ಅದಾದ ನನ್ನ ಬಡ ಸ್ಪೆಷಲ್ ಮಲ್ದೇರು ಮಸ್ತ್ ಸ್ಪೆಷಲ್ ಮಲ್ದೇರು ಏನೋ ಮಲ್ದೇರು ಗೊತ್ತುಜ ಅಲ್ಲಿ ಇಡ್ಲಿ ಕೋರಿ ಸಾರು ಓಕೆ ತೂಕ ಏನಾನು ಇನ್ನ ಪಂಡ ಈತ್ ಬೇಗಡೆ ಗುಡ್ ನ್ಯೂಸ್ ಸಿಕ್ಕಂಡು 7 ತಿಂಗಳು ಪಂಡ 7 ತಿಂಗಳು ಗ್ಯಾಂಡ್ ಪಂಡ ಅಂಚ ಮನೋಡ್ಚು ಮಾರಯ್ಯ 7 ತಿಂಗಳು ಗ್ಯಾನ್ ಮಾಡ್ದೆ 7 ತಿಂಗಳು ಬಾಯ್ ಗ್ಯಾನ್ ಬನ ಅವು 7 ತಿಂಗಳಿಗೆ ಬಾಯ್ ಗ್ಯಾಂಡ್ 7 ತಿಂಗಳಿಗೆ ಬೈಕ್ ಮಲ್ತೊಂದಿರು ಪಂಡ 7 ಪಂಡ ಮದ್ಮೆ ಅದ 7 ತಿಂಗಳು ಆಯ್ತು ಅಣ್ಣ ನನ್ನ ಕೈಲಿ ಆಯ್ತಾ ಇಲ್ಲ ಅಯ್ಯೋ ಅಣ್ಣ ಈದ್ ಬೇಗ ಬಾರಿ ಬೇಗಡ್ ಕೊರಿಯರ್ ಮಸ್ತ್ ಬೇಗಡ್ ಕೊರಿಯರ್ ಗುಡ್ ನ್ಯೂಸ್ ಅಂಚ ಗಮ್ಮತ್ತುಂಡು ಅಂಚ ಇಂದ್ರ ಉಂಡು ಇಂದ್ರ ಉಂಡು ನಾನ ಬೊಕ್ಕೆ ಅನ್ಕೊಂಡು ಗೋಬಿಲುಂಡು ಈ ವೆಜ್ಜ ಊರಲ್ಲ ಉಂಡು ಈ ವೆಜ್ಜ ಮಾಮಿ ಬೊಕ ವಿಶೇಷ ಪುರ ವಿಶೇಷ ಬಾಯಕ್ಕೆ ಬೊಕ ಇದು ಬೇಗಡೆ ಮಸ್ತ್ ಪಂಡ ಎಡ್ಡೆ ಸುದ್ದಿ ಕೊರ್ತಿರತ್ತ ಈರ್ ಎನೀತಾರೆ ಇದು ಬೇಗನೆ ಕೊರ್ಪೇರ್ ಬಂದು ಮುನ್ನ ಎನ್ನುದು ಜಿ ಅಂಡ ಬೇಗ ಏನು ಎಡ್ಡೆನೆ ಅನ್ನು ಬಿರಮಲ್ ಪರವಲ್ಲಿ ಖುಷಿಯಾಂಡು ಬೊಕದಾಲ ಪಂಡ್ರೆ ಎತ್ತಂಡ ದಾಲಜ್ಜಿ ಎಂಕ್ ಪನರ್ ದಾಲಜ್ಜಿ ಬಾಯಕ್ಕೆ ವಾಡಿಯರು ನನ್ನ ಗುಣಸ್ ಮಲ್ಕೊಂಡು ಹೋಗು ಅವು ಆಗಲಿಗೆ ಏನೊಂದು ಗೊತ್ತಿತ್ತು ಚಿದಂಬಟ್ಟ ಗುಡ್ ನ್ಯೂಸ್ ಕೊರ್ತಿನ ಎಡನೆ ಕುಡೊಂದು ಕೇನ ನಂದು ಒಂದು ಗುಡ್ ನ್ಯೂಸ್ ತನಗೆಲ್ಲ ಗೊತ್ತು ಪಂಡ ಈತ್ ಬೇಗನೆ ಕೊರ್ಪೇರ್ ಬಂದು ಎನ್ನ ಇತ್ತಾರ ನಂದು ಬೊಕ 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 ಈದ್ ಬೇಗನೆ ಗುಡ್ ನ್ಯೂಸ್ ಕೊರ್ಪೇರ್ ಬಂದು ಎನ್ನ ಇತ್ತಾರೆ ಯಾರು 3 2 1 ಕಿರಣ್ ಪೂಜಾರ್ನ ಫಸ್ಟ್ ಮದ್ಮೇನ ಇದು ಸೀಮಂತ ಅವನುಂಡು ಪಂಡ ಫಸ್ಟ್ ಮೇರ್ನ ಬಯಕೆ ನಾನು ನೆಕ್ಸ್ಟ್ ಕಡೆ ರಡ್ಡು ಬಯಕೆ ಯಾರು ಉಂಡು ಅಂಚೆ ಅದು ಒಂದು ಫಸ್ಟ್ ಬಾರಿ ಗ್ರ್ಯಾಂಡ್ ಆಡಿತ್ತೆ ನೆಕ್ಸ್ಟ್ ಬನುಜಾನು ನೆಕ್ಸ್ಟ್ ಹೆಂಗೆ ಕಾಮಿಡಿ ನೆಕ್ಸ್ಟ್ ಅಂಚ ಈರ್ ಎನೀತಾರ ಈತ್ ಬೇಗನೆ ಮಲ್ಪಂಡ ನೀವು ಗುಡ್ ನ್ಯೂಸ್ ಕೊರ್ಪೇರ್ ಬಂದು ಎನ್ನ ಇತ್ತಾರೆ ಇಜ್ಜಿ ಆಂಚಲ್ ಏನು ಜಾನ್ ಈತ್ ಬೇಗಡೆ ಮರಿಯಲಾರ್ದು ಆಂಡೊಂದು ಸೆಕೆ ಕಾಲಡೆ ಕೊರಿಯರ್ ಚಲಿತ ಟೈಮ್ ಬಾರಿ ಲಾಯ್ಕಂಡು ಪುನಃ ಸಂಜೆ ಲಾಯ್ಕ್ ಹೋವು ಅರ್ಜನ ಅಂಚ ಬಾರಿ ಖುಷಿ ಮಾತ್ರ ಬಾರಿ ಬೆಸ್ಟ್ ಆಫ್ ಲಕ್ ಎಂಚ ಎಂಚ ನಿಗಲ ಎಕ್ಸ್ಪೀರಿಯನ್ಸ್ ಪುರ ಮಸ್ತ್ ಖುಷಿ ಆಂಡು ಬಾಯ್ಕ್ ಅದ ಎಕ್ಸ್ಪೀರಿಯನ್ಸ್ ದಾದ ಬರೋಣ ದಾಲೇಜಿ ನಿಗುಲ್ ಎನ್ನ ಇತ್ತಾರೆ ಈತ್ ಬೇಗನೆ ಗುಡ್ ನ್ಯೂಸ್ ತಿಕ್ಕೊಂಡು ಬಂದು ಎನ್ನ ಇತ್ತಾರ ನಿಜ ಆಟೋಮೆಟಿಕ್ ಆಯ್ತು ನಾವು ಪೂರ ದೇವರ ಗಾಡ್ ಗಿಫ್ಟ್ ಅಂಚ ಗಮ್ಮತ್ ಮಲ್ತಾರೆ ನಾಳೆ ಗಾಡ್ ಬರ್ಪಿರಿಂದ ಮನ್ ಪದ ಗುಳ್ಳ ನಮ್ಮನ್ನ ಪ್ರಯತ್ನ ಮಾಡ್ಕೊಡದ ಪ್ರಯತ್ನ ಮಾಡ್ದಾರ ಪ್ರಯತ್ನ ಮಾಡಿದ್ದೇನೆ ಸಫಲ 6 ತಿಂಗಳ ಪ್ರಯತ್ನದಿಂದ ಗಾಡ್ ಗಿಫ್ಟ್ ಕೊಟ್ಟದು 7ನೇ ತಿಂಗಳಿಗೆ ಬಂಡ್ರದಾಲಿಜ್ಜಿ ಮಸ್ತ್ ಖುಷಿ ಆಂಡು ವನಸ್ಪತಿ ಬೋಲೆ ಕೋಕಡ ಬೋಲೆ ಕುಲ್ವಡ ಕುಲ್ಲೆ ಗುಡ್ ನ್ಯೂಸ್ ಅಲ್ಲ ಗುಡ್ ನ್ಯೂಸ್ ಉಂಡು ತಿಂಗಳು ಬಿಡದ ಎಂಕಲ್ಲ ಉಂಡು ನೇರ್ಬಲ್ ಲೆಕ್ಕ ನೆಕ್ಸ್ಟ್ 4 months ಬ್ಯಾಕ್ ನೆಕ್ಸ್ಟ್ 2 months ಉಂಡು ಫಂಕ್ಷನ್ ಅವಳತೆ ಗಂಟೆಗೆ ಬರಂದಿ ಮಗನ ಪಂಚನ ಬಿದ್ದೆ ಅನ್ನ ಸೊಂಟ ಪಾಪಡ ಸೊಂಟ ಏನದೊಂದು ಚಾಕ್ಲೇಟಾ ಈದ್ ಬೇಗನೆ ಗುಡ್ ನ್ಯೂಸ್ ಪಂಡ ಎಡ್ಡದ ಸುದ್ದಿ ಕೊರ್ಪೇರ್ ಬಂದಿರಿ ಎನ್ನಿತ್ತಾರ ಇದು ಬೇಗನೆ ಕೊರ್ಪೇರ್ ಬಂದು ಮುನ್ನನ್ನ ಗಾಡ್ ಗಿಫ್ಟ್ ಬನ್ನಿ ಉನ್ನನ ಮಾತ್ರ ಮೂಜ ಆತ ಉನ್ನತ ಎಣ್ಣ ಅಂದನ ಆತ ಗಾಡ್ ಗಿಫ್ಟ್ ಬನ್ನಿ ಒಂದ್ ವರ್ಷ ಹೋತ ನಂಚೂರು ಖುಷಿ ಆತು ಒಂದು ಮೇಲ್ ಆಂಡ್ ಇಪ್ಪಾಡ್ ಮಲ್ಲೆಜ್ಜಿ ಪೂರ ದೇವರ ಕೊರ್ನ್ಯ ಮಂಚವಲ್ನ ಕಾಪುಜಿ ಇಪ್ಪಾಡ್ ಫಸ್ಟ್ ಆಪಲ್ ನಮ್ಮ ಹಾ ಅಂದ್ ಇಪ್ಪಾಡ್ ಬಕ್ಕ ಐಕ್ ಕೂಡ ಮರ್ದ್ ಮಲ್ಪುನು ಮರಕ್ಕೆ ತುಂಬುನು ಅವ ಅತ ಬುಡ್ಚಿ ಪೂರ ದೇವರ ತೇಟು ಪೊರ್ಲು ಆಂಡೆ ಆತೇ ಬರ್ತನ ಏನಲ್ಲ ಭಾರಿ ಜನದ మరి ಮದ್ವೆಗತ ಈತ ಜನ ಇಜ್ಜಿ ಬಾಯ್ಕೆ ಜನ ನಾವು ರೈತರತ ಪೂರ ಓದಿರು ಪಂಡ ಈರ್ ಎನ್ನಿತ್ತಾರ ಮುನ್ನಣ್ಣೆ ಇದು ಬೇಗನೆ ಸುದ್ದಿ ಕೊರ್ಪೇರ್ ಬಂದು ನಾನು ಭಾರಿ ಜನ ಅವ್ರಿಗೆ ಮದ್ವೆ ಜನ ಇಜ್ಜಿ ಬರ್ಸದ ಬೋಲ್ಲದ
ಮುಲ್ ಕ್ವಶನ್ ಬೇತೆ ಆನ್ಸರ್ ಜನಕ್ಕೆ ಮುನ್ನಣ್ಣೆ ಈತ್ ಬೇಗನೆ ಸುದ್ದಿ ಕೊರ್ಪೇರು ಬಂದಿರಿ ಏನೇ ಈ ತರ ಮುನ್ನಣ್ಣೆ ಬರ್ಸತ ಅಂಚದ ಬೇಗ ಮಲ್ದಿನಿ ಇತ್ತೆ ಸಿಕ್ಕ ಕಿತ್ತ ನಾವು ಜೋ ವರ್ಷದ 16 ತಿಂಗಳ ಬರ್ಸ ಈ ವರ್ಷ ಅಂಚಾದು ಬೇಗ ಡಾಂಡು ಅಣ್ಣಂಕೆಲ್ಲ ಉಣಸ್ ಕೊರಿಯರ್ ಅವು ಖುಷಿ ನೆಕ್ಸ್ಟ್ ತಿಂಗಳು ಕೂಡ ಒಂಜಿ ಅಡ್ವಾನ್ಸ್ ಉಂಟು ಕೂಡ ಉಂಟು ಒಟ್ಟು ಉಣಸ್ ಸಂಖ್ಯೆ ಬರ್ಪೇಶಕ್ಕೆ 16 ತಿಂಗಳ ಬರ್ಸ ಬರಂದೇ ಇರ್ತದೆ ಅಂದೆ ಒಂದು ವರ್ಷ ಆತಿಜಿ ಪೂರ ಅಮಾಸದ ಗರ್ಜಿ ದಪ್ಪರ ಸುರುವೆ ದಪ್ಪರ ತೊಂದರೆ ಕೊಡಿ ಖಂಡ ಕೊಡಿ ಖಂಡ ಏನೇ ಈ ತರ ಮುನ್ನಣ್ಣೆ ಈತ್ ಬೇಗನೆ ಗುಡ್ ನ್ಯೂಸ್ ಕೊರ್ಪೇರು ನಾನು ಎಂದು ಹೇಳ್ತಿದ್ದೆ ಮಾರೆ ಬಾರಿ ಎಂಜಿ ಬೇಗಡ ಕೊರಿಯೆ ಬಾರಿ ಎಡ್ಡೆ ಜವನೆ ಬಾರಿ ಎಂಜಿ ಬೆಂತೆನ ಅಂದದು ಇಪ್ಪಾಡು ಸುದ್ದಿ ಬರ್ಪುಂಡು ಬಂದು ಏನೇ ಈ ತರ ಮುನ್ನಣ್ಣ ಹೆಜ್ಜೆ ನೆನತಿಜಿ ಒಂದು ವರ್ಷ ಹೋದ್ನೆ ಅದು ಕುಡಾರ ಬರ್ಪುಲ ಕಾಣಿದೆ ಮಗಲ್ನ ಮತ್ತೆ ಪುರಿ ಸೇರಿ ಮರ ನನ್ನ ಅಮ್ಮನ ಉಂಡಾತ ಹಾಗೆ ಮಂಡೆ ಹಚ್ಚ ಮಗಲ್ಲ ಬಟ್ ಕಾಂಗ್ರೆಸ್ ಆಯ್ನದ್ ಬೇಗಡೆ ಒಂಜಿ ಮಾತಾಗಿಲ್ಲ ಒಂಜಿ ಚಕ್ಕುಲ್ ತಿನ್ಪಾವಲ್ಲ ಆವಾಡು ದೇವಿ ರೆಡ್ಡ ಅಂತ ಎಡ್ಡೆ ಸುಕ್ಕಟ್ಟ ಆಗಿದೆ ಇರುವೆಲ್ಲ ಮಾಲೆಲ್ಲ ಎಡ್ಡೆಡ್ ಪುರ್ಲೂಡ್ ಬರಡು ಪಂಡು ಎನ್ನ ಹಾರ ಈತ್ ಬೇಗನೆ ಸುದ್ದಿ ಕೊರ್ಪೇರು ಬಂದು ಏನೇ ಈ ತರ ಅನ್ನ ಇಜ್ಜು ಮಾರ ಯಾನಂಜ 5,000 ಪಂತ ಬಡ್ರಬೋ ತಗದು ಪೊರ್ಮಿಯರಿ ಬೋರಿ ಏನೇ ಈ ತರ ಮುನ್ನಣ್ಣೆ ಸಾಧನ ಸಮಾವೇಶ ಬಾರಿ ಪೂರ್ಣ ಅತಿ ಶೀಘ್ರ ಈ ಸಾಧನ ಸಮಾವೇಶ ನಾಯ ಜನ ಮಲ್ದನ ಏರಿ ಕಿಶೋರು ಒಂದು ಉನ್ನತ ಮೂಲ ಏನ ಪಂಡ ಮುಲ್ತ ಮುಂಬೈದ ಹನಿಮೂನೇ ಕಾರಣ ಬೇಗನೆ ಸುದ್ದಿ ಸಿಕ್ಕಿದಂದಲ್ಲ ಏನೇ ಈ ತರ ಇರು ಮುನ್ನಣ್ಣೆ ಈದ್ ಬೇಗ ಸುದ್ದಿ ಕೊರ್ಪೇರು ಬಂದು ఈయన వాళ్ళు వనస్ మాట్లాడతారు అంచని ఫంక్షన్ ఇప్పుడు అవే గ్లాస్ బರೋದಿಲ್ಲ ಲೋಟಿ ಬರೋದಿಲ್ಲ ಇತ್ತು ಅಂಚೆ ಆದ್ ಹೋದನಂತೆ ಇತ್ತು ಅಂಚೆನಂತೆ ಪೂರ ದುಂಬು ಪ್ಲೇಟ್ ದಿನ ಅಂತಾರೆ ಇತ್ತು ರಪ್ಪ ಇಜ್ಜಪ್ಪ ಇತ್ತಾರ ಏನಿತ್ತಾರ ಒಂದ ಬಾರಿ ಅರ್ಜೆಂಟ್ ಮಲ್ತಾರ ಅರ್ಜೆಂಟ್ ಅಕ್ಕಲು ಮಲ್ತೇರು ಮಾತ್ರ ಅಕ್ಕಲು ಅರ್ಜೆಂಟ್ ಮಲ್ತೇರು ದೇವ್ರಲು ಕೊರಿಯರು ಅಂದ್ ಐಟು ದಾಲಜ್ಜಿ ನಾನು ಒಂದು ಪೊರ್ಲುಡು ಅಲ್ಲ ಒಂದು ಡೆಲಿವರಿ ಆಟು ಬಾಳ ಅಪ್ಪ ಕೊಟ್ಟಿಟ್ಟು ಖುಷಿ ಅನ್ ಪೂರ ಖುಷಿ ಅನ್ನದೆ ಓ ಟಿವಿ ಚಾನಲ್ ಯೂಟ್ಯೂಬ್ ಮೇಡಮ್ ನಮಸ್ತೆ ನಾವು ಕಾರ್ಲಾ ವ್ಲಾಗ್ಸ್ ನ್ಯೂಸ್ ಇಂದ ಬರೋದು ಒಂಜಿ ಪಲ್ಲೆ ಒಂಜಿ ಪಲ್ಲೆ ನಿತ್ಯಕ್ಕ ಈತ್ ಬೇಗನೆ ಸುದ್ದಿ ಕೊರ್ಪೇರು ಪಂದ್ಯನೇ ಇರ್ತಾರೆ ಈತ್ ಬೇಗನೆ ಎಡ್ಡೆ ಸುದ್ದಿ ಕೊರ್ಪೇರು ಪಂದ್ಯನೇ ಇರ್ತಾರ ಖುಷಿತ ಸುದ್ದಿ ಕೊರ್ಪೇರು ಬಂದೆ ದಾನಿ ಏನಿದ್ದಾರೆ ಇರು ಏನ್ ನೋಡಿರ್ತೀರ ಅದೀರು ಮಾಮಿ ಅದೀರು ಮಾತೇರು ಎನ್ನದಿತ್ತೀರಿ ಇಲ್ಲ ಎನ್ನೋಡಿತ್ತು ಎನ್ನದೆ ಖುಷಿಯಾನೆ ಹೇಗೆ ನಿಂಚ ದಾಲ್ ಪಂಡ್ರೆ ಇತ್ತನ ಪಲ್ಲೆ ದಾಲ ಪಂಡ್ರೆ ಇದ್ದೇನೆ ದಾಲ್ ಪಂಡ್ರೆ ಇಯರ ಬಲ ಅಂದ ಆತಿ ಯಾರು ಎನ್ನದಿತ್ತಾರೆ ಏನೆ ಎಂಕಲ್ ಎನ್ನೊಂದಿತ್ತ ಎಂಕಲ್ ಪನೊಂದುಲ್ಲ ಇತ್ತ ಬೇಗ ಆವುಡು ಬಂಡಿದ್ದು ಅಂಚನೆ ಸ್ವೀಟ್ ತಗೊಂಡು ಪಕ್ಕ ಕೊರಡು ಕೋರಿ ಇಲ್ಲ ತಿಂಡ್ರ ಇತ್ತೇನೆ ಎಂಕಲೆಗೆ ಎಂಗ್ಲೆ ಮಸ್ತ್ ಖುಷಿ ಅಂಡ್ ಅಂದೆ ಹಾ ಅಮ್ಮಿ ಬೇಗ ಮಲ್ಪಲ ಪಂಡದಿತ್ತ ಅಮ್ಮಿಡತ್ ಆಡ ಪಂಡದಿತ್ತ ಕಿರಂಡ ಅಂದು ಒಣ ಸೋನಿ ಬಾರಿ ಖುಷಿ ಆಂಡ ಯಾನ್ ತರಕಾರಿ ಯಾನ್ ಬ್ರಾಹ್ಮಣ ಎತ್ತು ಆಂಡ ತರಕಾರಿ ಸುಧಾರ್ಕೆಲೆ ನೀರ್ಲ ಸೋಪ್ ಇತ್ತು ನೋ ರಿಯಾಕ್ಷನ್
Subscribe to Karna Vlogs. ದಾಲ ಸಾಧನ 7 ತಿಂಗಳು ಮಲ್ತೆ ಬಾರಿ ಎಡ್ಡ ಸಾಧನ ಮಲ್ತೆ ಪಕ್ಕದ ಕೂಡ ರೆಡಿ ಆವೊಂದುಂಡು ಕೂಡ ರಡ್ಡು ಇದೇನೇ ಇರ್ತಾರೆ ಇದು ಬೇಗನೆ ಸಾಧನೆ ಮಲ್ಪೇರು ಬಂದೇನೆ ಇರ್ತಾರ ಏನಂದ ಬಕ್ಕ ಆತಿನ ಐಕೆತ ಫಂಕ್ಷನ್ ಮತ್ತೆ ಬಾರಿ ಪೋರ್ಲ ಆತನು ಅಂದ ಮೊನ್ನ ಐತ್ ಬೇಗ ಸುದ್ದಿ ಕೊರ್ಪೇರು ಬಂದು ಏನಿದ್ದಾರೆ ಇದು ಬೇಗನೆ ಖುಷಿತ ಸುದ್ದಿ ಕೊರ್ಪೇರು ಬಂದು ಏನಿದ್ದಾರೆ ಮೊನ್ನೆ ಬಂದೈತಿ ಮುನ್ನೆ ಬಾಸ್ಟದ ಮುನ್ನೆ ಬಾರಿ ಬಾಸ್ಟೆ ಅಂದ ಆನೆ ಬಂದಿತ್ತೆ ಪಣ್ಣ ವರ್ಷದ ಉಲಯ ಖುಷಿತ ವಿಷಯ ಕೊರ್ಪೆ ಬಂದಿತ್ತೆ ಅಂದ ಮನೆಗಳೆಲ್ಲ ಖುಷಿ ಮಾತ್ರ ನಾವು ಕೊಂಚ ಆನ್ಬಾಲ ಓಡುದು ಅನ್ಬೋಡ ಆನಾಡು ಪೊನ್ನಾಡು ದೇವ್ರಿಗೆ ಒಂದ ಅದ ನೀರು ಮಿಸ್ ಸರಿ ಓಕೆ ಡನ್ ಒಂದು 1 ಗಂಟೆದ ವ್ಲಾಗ್ ಡೌಟ್ ಬಲಸರ ಬಾರಿ 8 ಜನ ಉಂಟದರ್ ಮಾರೆ women gang ದೂರ ಹೋಗ್ತೀನಿ ಒಂದರ ವೈಪಿಜಿ ದಾಲ ಪಲ್ಲೆ ಬಾಯ್ಕೆ ಗಮ್ಮತ್ತಾಂಡ ನೇತ್ಬೇಕ ಬಾಯ್ಕ ಅಂತ ಗೊತ್ತಿತ್ತಲ್ಲ ಇದು ಎಂತ ಗೊತ್ತಾಯ್ತು ಅನೇ ಗೊತ್ತಾಯ್ತು ಅಲ್ವಣ ಮುಂದನ ಬಿಡಿದ ಒಂದು ಗಾಡ್ ಇಸ್ ಗ್ರೇಟ್ ದೇವರ ಗೊರ್ನೆಗೆ ಆದಿಪ್ಪ ದೇವರ ಗೊರ್ನೆ ಮಗು ದಾಲ ಪ್ರಯತ್ನ ಅಂದ್ರೆ ನಿಂಜ చాక్లెట్ ಬಾಯ್ಕೆ ಸ್ಪೆಷಲ್ ಏನಕ್ಕೆ ಬಾಯ್ಕದನಾ ಬಾಯ್ಕ ಗಮ್ಮತ್ತಿ ಮೊನ್ನೆ ಬೇಗ ಖುಷಿ ಸುದ್ದಿ ಕೊರ್ಪೇರು ಬಂದು 7 ತಿಂಗಳು ಬೀತು ಖುಷಿ ಕೊಡ್ಪೇರಿ ಎನ್ನೋದು ಆನಂಗೆ ಬಂದಿತ್ತ ಫಸ್ಟ್ ಗಾಲೆ ಆಪೋಲ್ ಬಂದು ಬಾಯ್ಕ ಫಸ್ಟ್ ಬಂತಲ್ಲ ಗೆಸ್ ಕರೆಕ್ಟ್ ಇತ್ತು ಮಾತಕ ಗೆಸ್ ಕರೆಕ್ಟ್ ಯಾರು ಬಂದಿತ್ತೇನದ ಫಸ್ಟ್ ಚಕ್ಕುಲಿ ಈಗಲೇ ಕೊಟ್ಟು ಬಂದಿತ್ತೇರಿ ಅಂಚೆ ನಾನು ಅಂಚಾತೆ ಬಕ ಮಸ್ತ್ ಗಮ್ಮತ್ತಾಡು ಖುಷಿ ಖುಷಿ ಅಂಚ ಅದೇ ಮೊನ್ನೆ ಬುಲ್ಪಿರುತ್ತೆ ಆರೆ ಪಂಡೇರಿ ಬುಲ್ಪುಜಿ ಬಂಡೇರಿ ಬುಲ್ತುಜೇರ ತೊಲೆ ಬುಲ್ತುಜೇರಾ
ini bulbul Encine ya karena udah lagi kurang dia bulbul Asira sirittir ma. ಅಲ್ಲ ಬ್ಯಾಗ್ ಕೊಡ್ತಾರ ಬ್ಯಾಗ್ ಎಕ್ಕಡ್ ಮಾರಿ ಬೇರೆ ಎಕ್ಕಡ್ ಮಾಡೋದಿಲ್ಲ. ಅಮ್ಮ ದೇವರೇ bultune ಇದು ಅಲ್ಲ ಕಣ್ಣಲ್ಲಿ ನೀರು ಅಯ್ಯೋ ದೇವರ ಸುರ್ಪಂಡಿ ಯಾವ ವರಿ ಇತ್ತು ಮಲ್ಲ ಪಸಂದ ನೆಕ್ಕಲ್ ತುಲೆಗೆ 3 ಜನ 1 ಜನ ಪಸಂದ वाव नाइस जागी होता बाय ಬಾಯ್ ಜಾಗ್ರತೆ ಬ್ಯಾಗ್ ಪಸಂದ್ बाय ಬಾಯ್ ಬಾಯ್ ಗುರಿ ಮೈಂಡ್ ಮೆಲ್ಲ ಬೋಲೆ ಗುರಿ ಗುರಿ ತಿನ್ನ ಪಾಶುವಲ್ಲ ಅನ್ನಾರೆ ಗೊತ್ತು ಜೊತೆ ಬಾಯ್ वाह पाप है पाप ಬುಲ್ಕೊಡ್ತು ಒಂಜು ವಾರ ಸರಿ ಪೈ ಸಿಗ್ನಲ್ ಬರ್ತು ಸಿಗ್ನಲ್ ಪಾಡ್ ಪಾಡ್ ಬಾಯ್ಕೆ ಮುಗಿಂಡು ಅಂಚೈತೆ ಪೊಣ್ಣ ಆರೇನು ಅಕ್ಕನ ಕಡೆ ಬಿಡ್ದು ಫಿಲ್ಲಾಗ ತಿತ್ತು ಪೋನುಲ್ಲ ಅಂಚ ಇನಿತ ಶೋಕಾಂಡ್ ಬಾಯ್ಕೆ ಎಂಚ ಎತ್ತನ್ ಗಮ್ಮತ್ತಾಂಡ್ ಬಾಯ್ ಬರ್ಬಿಟ್ಟು ಜಿಂಜಿ ಹೋಗ್ತುಂಗೆ ಸರಿ ಅಂಚ ಎಂಕಲ್ನ ವ್ಲಾಗ್ನ ನೆಕ್ಸ್ಟ್ ಕುಡೊಂಜಿ ಬಾಯ್ಕೆದ ಇಪ್ಪೋಡು ಮೋಸ್ಟ್ಲಿ ಸದ್ಯೋಡು ಯಾಪಂಗ್ ಗೊತ್ತುಜಿ ಅಂಚ ಎಂಕಲ್ನ ವ್ಲಾಗ್ ನಿಂತ ವ್ಲಾಗ್ ಎಂಡ್ ಮಾಡ್ತವಲ್ಲ ಬಾಯ್ ನೆಕ್ಸ್ಟ್ ಅಂಚ ಇನ್ನಿತ ವ್ಲಾಗ್ನ ಮುಗಿಪಾಂದುಲ್ಲ ಈ ವಿಡಿಯೋ ಮಿನಿ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಮಸ್ತ್ ಕಮೆಂಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಓಕೆ ಬಾಯ್